ರೀಲ್ಸ್ ರೀಲ್ಸ್. ಉಂದೆ ನನ್ನೆ ಒಂದು ಅಕ್ಕತ್ತು ಕ್ಲಾಸ್ಮೇಟ್. ಓ. ದೊಡ್ಡಮ್ಮನ ಮಗಲು ಬೊಕ್ಕ ಆಯೆ ಅಣ್ಣೆ ಇಂಚಿನ ಫೋನ್ ಸಾರಿದ್ದೆ ಯಾನೆ ಸಾರಿದ್ದೆ ನಂದು ಅಪ್ನಿಂಗ್ ಅವ ಅಣ್ಣೆ ತಿರ್ಗು. ಸುದೀಪ್ ಕೋಟ್ಯಾನ್. ನಾನು ಬರ್ಪಾಲ್. ಅಲ್ಲ ಪಂಡೆ. ಚಂದನಿ. ಅವ್ವೆ. ಮದಿಮಲೆಲ್ಲ ತೊಂದರೆ. ಒಂದು ಈ ಲಾಸ್ಟ್ ಬನ್ನಿ ಅವ್ವೆ. ಮಕ್ಕಲ್ಪದ ಪೂರ ವೀಡಿಯೋ ಮಲ್ಪುವೆ. ಅವೆಟ್ಟಚ್ಚಿ. ಓ ಗೋಕುಲನ್ನಿ. ನಿಕಲ ನಿಕಲ ಅಂದ ಬತ್ತಲೆ. ಒಂದು ಬಿದಾರ್ ಸೋಕಾತೆ ಅರ್ಜನ. ಮೆಲ್ಲ ತಿರ್ಗ. ಒಂದು ಮಲ್ಲ ಮಗಲ್, ಒಂದು ಎಲ್ಯ ಮಗಲ್. ಏರ್ ನಿನ್ನ ಅಜ್ಜಿ ಸೇವೆ ಮಗ ಸುಂಟು. ಎನ್ನ ಮರ್ಮ ಕುಲೊಂದೆ ಎನ್ನ ಮರ್ಮ ಆ ಮಾತಾರಲ್ಲ ಮಾಡ್ತೆ. ಮೈತಿ ಇದ್ದಿ ಮೈತಿ ನಮ್ಮ ಮಗಲ್ ಪೂರಲ್ಲೇರು ನಾ ಬೆಂಚಿ ತಿರ್ಗಿದ್ದಿ. ಕುಜಲಿ ಕಡ್. ಆಯ್ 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 ಬ್ಯಾಂಕ್ದ ಮ್ಯಾನೇಜರ್ ಎಂಕಲ್. ಬ್ಯಾಂಕ್. ಯಾನ್ ಶ್ರೀ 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 ನಳಿನಿ ಶ್ರೀಮತಿ ನಳಿನಿ ಮೇರನ ಎಲ್ಯ ಮಗೆ. ಮಲ್ಲ ಮಗ್ಗೆ ಮಲ್ಲ ಮಗ್ಗೆ. ಎಂಕಲ ಮೆಗ್ದಿ ಎನ್ನ ಮೆಗ್ದಿ ಬೈದು ಫಸ್ಟ್ ವೀಡಿಯೋ ಬರ್ಕೊಂಡು ಹಾಯ್ ಬರ್. ಬೊಕ್ಕ ಮಲ್ಪುಗ ಅಲ್ಪ ಫೋನ್. ಸ್ಟಿಕ್ಕರ್ ದೀವರೆ. ಬಾಯ್. ನಾ ಫೋನ್ ಹೆಂಗ ಐತಾರ ಫೋನ್ ಮಲ್ಲೆ ಜಿಪ್ಪಾಡು. ಶೋಕಾತ ನನ್ನ ಕಣ್ಣಂಚ ನಾಗವಳ್ಳಿ ಸೀಮಿ ಸೌಂದರ್ಯ ಲಕ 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 ಲಕ.